ಫ್ರೆಂಡ್ಸ್ ಮಸ್ತ್ ದಿನ ಬ್ಲಾಗ್ ಮಲ್ಪಂದೆ ಆಲ ವಿಷಯ ಜನದಾದ ಬ್ಲಾಗ್ ಮಲ್ಪುನಿ ಒಡೆಗನ ಟೆಂಪಲ್ ಪೈರಿತ್ತಿನ ಅದನ್ನ ಫಂಕ್ಷನ್ ಪೈರಿತ್ತಿನ ಅದನ್ನ ರೆಸಿಪಿ ತೆತ್ತಿನ ಅದನ್ನ ಮಲ್ಪೊಲಿ ನಾಲೆಜ್ ಆಯ್ ಬ್ಲಾಗ್ ಮಲ್ಪುನಿ ಇಂದ ಮಲ್ತಿದ್ದಂಡೆ ಅಂಡ್ ಇತ್ತೆಂಗೆ ಕೊಂಚ ವಿಷಯ ತಿಕ್ಕನ್ ಬ್ಲಾಗ್ ಮಲ್ಪಾರೆ ಅದಾದ ಪಂಡ ಗುಲಾಬ್ ಜಾಮೂನ್ ಇನ್ನು ಗುಲಾಬ್ ಜಾಮೂನ್ ಮಲ್ಪುಗ ಅಂದಿಲ್ಲ ಅಂಚ ನೆಟ್ಟು ಬರೀತೀರಿ ನಿಕ್ಲಿಗೆ ಸುಲಭ ಮಲ್ಪಾರೆ ಗುಲಾಬ್ ಜಾಮೂನ್ ಮಾತೆಲ್ಲ ಮಲ್ತಿಪ್ಪಾರು ನೆಟ್ಟು ನಾಲ್ಕು ಲ್ಯಾಂಗ್ವೇಜ್ ಬರೀತೀರಿ ಇಂಚ ಮಲ್ಪುನಿ ಗುಲಾಬ್ ಜಾಮೂನ್ ನಮ್ಮ ಗುಲಾಬ್ ಜಾಮೂನ್ ಮಲ್ಪುಗ ಪೊಯ್ ಇತ್ತೆ ನೇನೊಂಜಿ ಬಾಜನೆಗೆ ಪಾಡ್ದು ಒಂಜಿ ಅರ್ಧ ಲೋಟದ ನೀರ್ದೆ ಇದ್ದೆ ತುಕ ಅದಕ್ಕೆ ಒಂಜಿ ಚಪಾತಿನ ಮಂದ ಅನ್ಪತಿ ಅದಕ್ಕೆ ಬರೋಡು ಪೊಡಿ ಮತ್ತೆ ಮಸ್ತ್ ಪರಿ ಬರೋಡು ನಾನು ಫುಲ್ ಪಾಡ್ವೆ ನೀನು ನೀಟೆ ಚೂರು ಚೂರು ನೀರು ಪಾಡು ನಮ್ಮ ಮಣ್ಪೋಡು ಇಂಚ 7 ಮಿನಿಟ್ ದೀದಿತ್ತೆ ಇಂಚೆನೆ ತೆರೆತ್ತೆ ನನ್ನದೇನು ಎಲ್ಲೆಲ್ಲೇ ಉಂಡೆ ಮಲ್ತಿದ್ದು ಒಂಚೂರು ತುಪ್ಪ ಕೈಗೆ ಚೂರು ಸಾವಿರದ್ದು ಉಂಡೆ ಅನ್ಕೊಡಿ ಎಲ್ಲೆಲ್ಲ ಉಂಡೆ ಮಲ್ತಿದ್ದು ಅದು ಬೊಕ್ಕ ಫ್ರೈ ಮಾಡ್ಬೋದು ಉಂಡೆ ಮಲ್ತಿದ್ದು ಆಂಡ ಇಂಚ ನನ್ನ ಎಣ್ಣೆಡೆ ಫ್ರೈ ಮಾಡ್ತಾರೆ ಬಾಕಿ ಇಂಚ ಎಣ್ಣೆ ಬೆಚ್ಚ ಹಿಡಿದಿತ್ತೆ ಫ್ರೈ ಮಾಡ್ಬೋದು ಒಂಜಿ ನಿಜವಾಗ್ಲೂ ಮಸ್ತ್ ಆಯಿಲ್ ಬೋರ್ಡು ಚೂರು ಆಯಿಲ್ ಮಾಡಿಸಿದ್ದೆ ಪುಗ ಈ ದೆಡ್ಡು ಕೋಪುಡು ಮುಕ್ಕಾಲು ವಾಸಿ ನೀರು ತೆತ್ತದು ಪಾಡ್ದೆ ಈ ಕೋಪುಡು ಏತು ಮುಕ್ಕಾಲು ವಾಸಿ ನೀರು ತೆತ್ತು ಪಾಡೋಣ ಆತೆ ಸಕ್ಕರೆಲ್ಲ ಆ್ಯಡ್ ಮಾಡ್ಬೋದು ಮುಕ್ಕಾಲು ವಾಸಿ ಇದು ಸಕ್ಕರೆಲ್ಲ ತೆಪ್ಪೋಡು ಪಾಡಿಯ ಸಕ್ಕರೆಲ್ಲ ಪಾಡ್ದಂಡು ಮತ್ತೆ ಫುಲ್ ಕೊದಿಯೊಂದುಂಡು ಸಕ್ಕರೆ ಮಾತ್ರ ಒಂದು ಹತ್ತಂಡು ಕರಡಿಗೆ ಸಕ್ಕರೆ ಮಾತ್ರ ಗುಲಾಬ್ ಜಾಮೂನ್ ಮಂಟಂದಿಪ್ಪನಾಗ ಇಂಕ್ಲೆ ಎಲ್ಲಡಿ ಜೋಗಿ ಬೈದ್ಯ ತೂದ್ದಲ್ಲಿ ಏಲಕ್ಕಿಲ ಪಾಡ್ಯ ಸ್ಮೆಲ್ಗೆ ಚೂರು ಸಕ್ಕರೆ ಪಾಕ ರೆಡಿ ಆಂಡು ನಾನು ಒಂಜಿ ಪಾಡುಗ ನಾನೊಂಜಿ 5 ಮಿನಿಟ್ಸ್ ಬಿಟ್ಟು ತಿನ್ಕ ಗುಲಾಬ್ ಜಾಮೂನ್ ಟೇಸ್ಟ್ ಮಾಡ್ಬೋದ ಎಂಚ ಈ ಜನನೇ ಗುಲಾಬ್ ಜಾಮೂನ್ ಮಸ್ತ್ ಇಷ್ಟ ಭಾಳ ಸೊಗ ಅದಿಂಪೆ ಈ ವ್ಲಾಗ್ ನಮ್ಮ ಇಡೆಗೆ ಎಂಡ್ ಮಾಡ್ಬೋದ ನನ್ನ ತಿಕ್ಕಿಗೆ ನೆಕ್ಸ್ಟ್ ವ್ಲಾಗ್ ಆತ್ನೇಟ ಟೇಕ್ ಕೇರ್ ಬಾಯ್